ಹಲೋ ಫ್ರೆಂಡ್ಸ್ ಮಾತಾಡಿ ನಮಸ್ಕಾರ ಹೆಂಚೋಳು ಮಾತೆಲ್ಲ ಥರ ಇನ್ನೂ ಒಂಜಿ ಹೊಸ ಒಂಜಿ ಕಂಟೆಂಟ್ ಮುಖಾಂತರ ಬರ್ತದೆ ಇನ್ನಿತ ಕಂಟೆಂಟ್ ದಾಯ್ತಂದ ಪಂಡ ತುಲೆ ನಮ್ಮ ಊಟ ಪೂರ ಈ ಪಳಕ್ಕಾಯಿ ಪೂರ ಉಂಡದ್ರ ಸಿಕ್ಕಾಪಟ್ಟೆ ಉಪ್ಪುಡು ಪಂಡ ಎಂಚಂದ ಪಂಡ ನಮಕ್ ಬೋರ್ಡ್ ಅಪ್ಪನ ಅಂಚನೆ ಯೂಸ್ ಮಾಡ್ಬಿಡಿ ತುಲೆ ನಿಗ್ಲೇನು ತೋಯ್ಪೆ ಎಂಕ್ಲೈನ್ ಏತು ಪೂರ ಪಳಕ್ಕಾಯಿ ಉಂಡು ಅಂತ ಪಂಡದು ತುಲೆ ಒಂದು ತುಲೆ ಮುಲ್ಪ ನಾಲ್ಕಲ ಇಲ್ಲ ತುಲೆ ಎಂಕ್ಲೈನ್ ತುಲೆ ಈ ರೀತಿದ ಒಂಜಿ ಬೆಳಕಾಯ್ದ ಮಲ್ಲ ಮರಟುದಲೆ ಈ ರೀತಿ ಸಿಕ್ಕಾಪಟ್ಟೆ ಬೆಳಕಾಯಿ ಉಂಡು ಸಿಕ್ಕಾಪಟ್ಟೆ ಟೇಸ್ಟ್ ಪಂಡ ನಮಕು ಎಂಚ ಬೋರ್ಡು ಅಂಚ ದೆತ್ತ ನೋಡಿ ಪಂಡ ಒಂದು ಬೆಳೆತ್ತನ ಅತ್ತು ಲತ್ತ ಇಂಚ ತೂದು ನಮಕು ದೆತ್ತೊಂಡು ಅಂಚನ ಒಂದುಂಡು ಪಂಡ ಕಾಸ್ಟ್ ಫ್ರೀ ಪಂಡ ದಾಳದಕ್ಕೆ ಕಾಸು ಕೊರಡಂದಿ ಅಜ್ಜಿ ಎತ್ತು ಬೋಳ್ಳ ತಿನ್ನೋಳಿ ಇಂಚಿನ ಎರಡು ಮೂಜಿ ಮರಕ್ಕಳು ಬರೋಣ ಪಂಡ ತುಲೆ ಮೂಲದುಲೆ ನಮಕು ಸಿಕ್ಕಾಪಟ್ಟೆ ಮೂಲದುಲೆ ಈ ರೀತಿ ಬೆಳಕಾಯಿ ಪುರ ಪುಡಾದು ಕುರಿದು ಪುರ ತೀರ ತಿಕ್ಕೊಂಡು ಪಂಡ ಈ ಒಂಜಿ ಮರಟ್ಟು ಬರುತ್ತಲೆ ಒಂದು ಪುರ ಸಿಕ್ಕಾಪಟ್ಟೆ ಬೆಳೆತ್ತಿನದಲೆ ಈ ಒಂಜಿ ಪಳಕ್ಕಾಯಿ ಪಂಡ ದೆಟ್ಟು ಗೊತ್ತಾಗ್ಬಿಡು ಪುಡದನಾಗ ಅವು ಈ ರೀತಿ ಪುರ ಬರ್ಪುಡು ನಮಗೆ ಬೋಡಾಪುಣ ಅಂಜನೆ ಯೂಸ್ ಮಾಡ್ಕೊಳ್ಳಿ. ಸೊ ಕೆಲವು ಸರ್ತಿ ಎಂಚ ಅಂದ್ಕೊಂಡ ನಮಗೂ ಮೂಳೆ ಉತ್ತರದವರ ನಮಕ್ ಒಂಜಿ ವ್ಯಾಲ್ಯೂ ಆತ ಗೊತ್ತಾಗ್ಬಿಟ್ಟಿದೆ ಪಂಡ ದುಂಬು ಪೂರ ಎಂಕ್ಲ ಅಂಚ ಪಂಚ ಬಂತು ಅಂತಿರೋದು ಪಂಡ ಇಂದನ ಉಪ್ಪಡಚ್ಚಿಲು ಬುಕ್ಕ ಗುಜ್ಜೆ ಗಜ್ಪು ಇಂಚ ಪೂರ ಮಲ್ತೊಂದುತ್ತ. ಸೊ ಒಂದುವೇ ನಮ್ಮೊಂಜಿ ಬೇತೆ ತೆಕ್ಕಿ ಹೋದನಾಗ ದೆತ್ತ ವ್ಯಾಲ್ಯೂ ಏತುಂಡು ಅತನ ದೆಕ್ ಪರ್ 1/4 kg ಏತ್ ರೇಟ್ ತೆಕ್ಕೊಂಡು ದಾನ ಸಂಗತಿ ತುಕ ಅವೇ ಐತೆ ನಮ್ಮ ಬೆಂಗಳೂರು ಗೊರ ಪೋದು ತುಕ ಅಲ್ಪ ಈ ಕೆಲವು ತೆಗಡು ಪುರ ಈ ಪೆಳಕಾಯ್ದ ಬಿಸ್ನೆಸ್ ಮಲ್ಪೇರು ಅಲ್ಪ ಏತ್ ರೇಟ್ ಉಂಡು ಪಂಡ ಒಂಜಿ ಪೆಳಕಾಯಿಗೆ ತುಲೆ ಈ ರೀತಿದ ಒಂಜಿ ಪೆಳಕಾಯಿಗೆ ಏತ್ ರೇಟ್ ತಿಕ್ಕೊಂಡು ಬುಕ್ಕ ಕಾಳಿಗೆಲ್ಲ ಪಚ್ಚಿಲ್ಗೆ ಏತ್ ರೂಪಾಯಿ ತಿಕ್ಕೊಂಡು ಪಂಡ ನಮ್ಮ ತುಕ. ಓಕೆ, ಸೊ ನಮ್ಮ ತೋರ ಬೆಂಗಳೂರಿಗೆ ಹೋದ್ ಬರ್ಕ ಯಾಲ್ಲ ಬಂಗ್ಲದೈತೆ ಬೆಂಗಳೂರಿಗೆ ಹೋದಿಲ್ಲ ಕುಡ್ಲದು ಬಸ್ಟ್ ಕುಡ್ಲದೈತೆ ಅಥವಾ ಬಂಗ್ಲೂ ಜೊತೆ ಹೋದಿಲ್ಲ ಸ್ಲೀಪರ್ ಬಸ್ಟ್ ಹೋದಿಲ್ಲ ಅದಾ ಸಬ್ಸ್ಕ್ರೈಬ್ ಅಂತ ಏಣಿ ಹತ್ತೆ ಪಂಡ ಮಿತ್ತು ಬೇರ ಬಂಗ್ಲ ಮಂಗೋ ತೋಜಿ ಲೈಟ್ ತೋಜಿ ಈ ತೋಜಿಜಾ ಕಮಾನ್ ಬರ್ಪೆ ತುಲೆ ಎಂಕಲ್ ಪೋಪನಂಚಿನ ಬಸ್ ತುಲೆ ಈ ರೀತಿ ಉಂಡು ಇತ್ತ ಪೂರ ಕಾಳಿ ಉಂಡು ಪಂಡ ಬರಡಾತೆ ಮಾತೆಲ್ಲ ಮುಖ್ಯಂಚಂದ ಪಂಡ ಫುಲ್ ಆರಾಮಡೆ ಪೋಯರಾಪಡು ಸ್ಲೀಪರ್ ಫಸ್ಟ್ ದಾಯ್ತು ಪುರ ಕೊಡ್ತಿರೋದಲೆ ಬಂಗೋ ದಾಯ್ತು ಪುರ ಉಂಡು ಬಂಗೋ ದಾಯ್ತು ಪುರ ಉಂಡು ತುಳಗೆ ನಮಗೂ ಓಹೋ ತಲೆಂಬು ಬರ್ತೀರಾ ನಂಬರ್ 27 ಓಕೆ ತುಲೆ ಬಸ್ತ್ ಒಂಜಿ ಒಂಜಿ ಬೆಡ್ ಕೊಡ್ತಾರೆ ಮುಖದಲ್ಲಿ ಓ ನಂಬರ್ ಐತೆ ಇತ್ತೆ ಜಂಪಿಂಗ್ ಅನ್ಪು ಬುಕ್ಕದಲ್ಲ ಅವು ಫೋನಾಗ ಬುಕ್ಕ ಅಂದು ಅಪ್ಪ ಈಯೇ ಜಂಪಿಂಗ್ ಅಪ್ಪ ಬಸ್ಸೇ ಜಂಪಿಂಗ್ ಅನ್ಬಿಡು ತುಲೆ ಪಿದೈದ ಒಂಜಿ ವ್ಯೂ ಈ ರೀತಿ ತೋಜುಂಡು ಸ್ವಲ್ಪ ರೋಡ್ ಸೈಡ್ ಸಿಕ್ಕಾಪಟ್ಟೆ ಪೂರ ಅಂದನವೇ ಬಿಸ್ನೆಸ್ ಪೂರ ಅನಿಸುತ್ತೇನೆ ಬೆಂಗಳೂರಲ್ಲ ಬೆಂಗಳೂರು ಈ ಪಲಕಾಯಿ ಪೂರ ಏತ್ತು ರೇಟ್ ಉಂಡು ದಾನ ಸಂಗತಿ ತುಕ
ತುಳತೆ ಮುಳುದ್ರೆ ರೋಡ್ ಸೈಡ್ ತುಲೆ ಪಲಕ್ಕಾಯಿ ಪುರ ಸಿಕ್ಕಾಪಟ್ಟೆ ಸೇಲ್ ಮಂತದಲ್ಲೇ ಪಂಡಾಗಲೇ ಈ ರೀತಿ ಅಂಕಲ್ಡ ಕೇನ್ಕ ಏತ್ ದಾನ ಸಂಗತಿ ಇಲ್ಲ ಮನಮಲ್ಲ ಪಲಕ್ಕಾಯಿಗೆ ಈ ರೀತಿ ಉಂಟು. ಎಷ್ಟು ಅಂಕಲ್ ಕಾಲು ಕೆ ಜಿ ಎಷ್ಟು ಬಾಕ್ಸ್ ಎಷ್ಟು? ಹಾಂ 100 ರುಪೀಸಾ? ತುಲೆ ಈ ಒಂಜಿ ಬಾಕ್ಸ್ ಉಂಟದ ದೆಟ್ಟದಲೆ ಕರೆಕ್ಟಾದ ಪಂಡ ಒಂಜಿ ಗಡಿತ ಪಚ್ಚಿಲುಂಡು 100 ರುಪೀಸ್ ಪರ್ ಕೆ ಜಿ. ಎಷ್ಟು ಕೆ ಜಿಗೆ ಎಷ್ಟು? ಕೆ ಜಿ ಇಲ್ವಾ? ಕಾಯಿ ಬೇಕಾ? ಹಾಂ ಕಾಯಿ ಅಲ್ಲ Half ಅದಿಷ್ಟು ಬಾಕ್ಸ್ kg 100 rupees. ಹಾಫ್ ಕೆ ಜಿ 100 ರುಪೀಸಾ? ಓಕೆ ತುಲೆ ಹಾಫ್ ಕೆ ಜಿಗೆ ಉಂಟದ 100 ರುಪೀಸ್ ಪಡ ಈ ಒಂಜಿ ಪಲಕ್ಕಾಯ್ದ ರೇಟ್ ಪಂಡೊಂದು ಇಂಚೊಂದು ಪಂಡ ಪೂರ ಒಟ್ರಾಸಿ ಕೊಯ್ದುಕೊಂಡಿದ್ದಾರೆ ಪಂಡ ಲತ್ತಾವಡು ಬುಳೆತ್ತಾವಡು ಅಂಚದಲ್ಲಜ್ಜಿ ಟೋಟಲ್ ಮರಟು ಇಂಚು ಉಪ್ಪುಡ ಐನ್ ಪೂರ ದೆತ್ತದ ಮೂಲ ಮಾರಪೇರದಲೆ ಅರ್ಧ ಕಿಲೋಕ್ಕೆ 100 ರುಪೀಸ್, ಅರ್ಧ ಕಿಲೋಕ್ಕೆ 200 ರೂಪಾಯಿ ಅಂಡ್ ಪೂರ ಒಂಜಿ ಪಚ್ಚಲು ಲಗೋರಿಯರು ಪಂಡ ಒಂಜಿಗಳ ಪಲಕ್ಕಾಯಿಗೆ 200 ರೂಪಾಯಿದ ರೇಟ್ ಉಂಟು ಬೆಂಗಳೂರು ಇಲ್ಲ. ಪ್ರತಿ ತಿಕ್ಕಲ್ಲ ಈ ರೀತಿಯ ಪಲಕ್ಕಾಯಿ ಉಂಟು. ಪಂಡ ಫಸ್ಟ್ ಕೊಂಚ ಟೇಸ್ಟ್ ಕೊರಪೇರಾಗಲೇ ನೀವು ತಿನ್ನೇ ಅಂದು ತಿಂದು ಬುಕ್ ಎಂಚದ ಪಂಡ ಅಗ್ಲ ಬಿಸ್ನೆಸ್ಸೇ ಅವೇ ಪೂರ ಕಸ್ಟಮರ್ ಆಗಲೇ ಬರ್ತದೆ ಪೂರ ಬೆತ್ತಂದು ಕೊಡ್ತಾರೆ. ಕ್ಲಿಯರ್ ಫ್ರೆಂಡ್ಸ್, ಈ ಒಂಜಿ ಬೆಂಗಳೂರು ಏತ್ ರೇಟ್ ಉಂಡು ಪಂಡ ಪಲಕ್ಕಾಯಿಗೆ ಪಂಡ ಪರ್ ಕೆ ಜಿಗೆ 200 ರೂಪಾಯಿ ಉಂಡು. ಸೊ ಈ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಬತ್ತೊಂದು ಬಾಯ್ ಬಾಯ್.